భలే తులుకల్పుగా గాదత్రు తులుకల్పుగా. ఓకే. బగలున నాయులు ತುಚ್ಚುಜ. ಬಗುಲುನ ನಾಯಿಲು ತುಚ್ಚುಜ. ಬೊಗಳುವ ನಾಯಿಗಳು ಕಚ್ಚುವುದಿಲ್ಲ. ಬಾರ್ಕಿಂಗ್ ಡಾಗ್ ನೆವರ್ ಬೈಟ್ಸ್. ಓಕೆ. ಬಗಲುನ ಬೊಗಳೋದು ಬಾರ್ಕಿಂಗ್. ನಾಯಿ ನಾಯಿ ಸಿಂಗ್ಯುಲರ್. ನಾಯಿಲು ನಾಯಿಗಳು ಪ್ಲೂರಲ್. ಡಾಗ್ಸ್ ಡಾಗ್ ಡಾಗ್ಸ್ ನಾಯಿ ನಾಯಿಲು. ತುಚ್ಚು ತುಚ್ಚುನ ತುಚ್ಚುನ ಅಂದರೆ ತುಚ್ಚುಜ ಕಚ್ಚುವುದಿಲ್ಲ. ನೆವರ್ ಬೈಟ್ಸ್ ತುಚ್ಚುಜ. ತುಚ್ಚು ಇಜ್ಜ ತುಚ್ಚುಜ ತುಚ್ಚುಜ. ಸೊ ಬಗಲುನ ನಾಯಿಲು ನೆವರ್ ಬೈಟ್ಸ್. ಥ್ಯಾಂಕ್ ಯು.